ಹಾಯ್ ಮಾತೆರೆಗ್ಲ ಸೊಲ್ಮೆಲು ಮಾತೆರೆಗ್ಲ ಹಾಯ್ ಎನ್ನ ವೀಡಿಯೋ ತೂಪಿನಕ್ಲೆ ಮಾತೆರೆಗ್ಲ ಹಾಯ್ ಅಂಚನೆ ಇನ್ನಿತ ವೀಡಿಯೋನು ಶುರು ಮಲ್ಪುಗ ಇನ್ನು ಪುಟ್ಟುದಿನ ಜೋಕ್ಲೆಗ್ ಮಲ್ಲಕ್ಲೆಗ್ ಪ್ರಾಯದಕ್ಲೆಗ್ ಮಾತೆರೆಗ್ಲ ಹ್ಯಾಪಿ ಬರ್ತ್ಡೇ ಪನೊಂದು ಅಂಚನೆ ಇನಿ ಮದ್ಮಾದಿನ ದಿನ ತಕ್ಲೆಗ್ ಮಾತೆರೆಗ್ಲ ಒಂಜಿ ಹ್ಯಾಪಿ ಆನಿವರ್ಸರಿ ಪನೊಂದು ಇನ್ನಿತ ವೀಡಿಯೋನು ನಮ್ಮ ತೂಕ ಇನ್ನಿತ ವೀಡಿಯೋ ದಾದ ಅಂದ್ ಇನ್ನಿತ ವೀಡಿಯೋ ಒಂಜಿ ನಮ್ಮ ಮಾತೆರ್ಲ ಒಂಜಿ ಇಷ್ಟ ಮಲ್ಪುನ ಪಂಡ ದಿನಾಲ ಕಜಿಪು ಮಲ್ತ್ ಮಲ್ತುದು ಬೋರ್ ಆಂಡ ಒಂಜಿ ಈ ಥರ ಮಲ್ಪುಗ ಒಂಜಿ ಗೊಜ್ಜು ಮಲ್ಪುಗ ಅಂಚಂಡ ತೂಕತ್ತೆ ವೀಡಿಯೋ ತುಲೆ ಒಂಜಿ ಯಾನೊಂಜಿ ಗೊಜ್ಜು ಮಲ್ಪರೆಗ್ ತುಲೆ ಬದನೆದ ಗೊಜ್ಜು ಮಲ್ದೆ. ಈ ಗೊಜ್ಜು ಮಲ್ಪರೆಗ್ ಫಸ್ಟಿಗೆ ಬೋಡು ತಿನ್ನದಾದ ಅಂದ್ ಫಸ್ಟಿಗೆ ನಮ್ಮ ಎಣ್ಣೆದ ತುಂಡ ಬಣಲೆನ ಗ್ಯಾಸ್ ಪೊತ್ತದು ಬಣಲೆ ದೀದ್ ಅಂಚನೆ ಒಂಜಿ 100 ಗ್ರಾಮ್ ದಾತ್ ಎಣ್ಣೆ ಪಾಡೊಂದುಲ್ಲೆ. ಎಣ್ಣೆ ಪಾಡ್ದು ನಮ್ಮ ನೆಕ್ ನನ ದಾದ ಬೋಡುಂದು ತುಲೆ ಕಾಯಿ ಮುಂಚಿ ಇಡೀ ಕಾಯಿ ಮುಂಚಿನ ನೆಕ್ ಒಂಚೂರು ಚೂರು ಗೆರೆ ಪಾಡ್ನಲ್ಕ ಒಂಚೂರು ಚೂರು ಸೀಳು ಮಲ್ತದು ಮಿತ್ತು ಎಣ್ಣೆ ಒಯ್ತೋನರೆ ಎಣ್ಣೆ ಉಪ್ಪು ಖಾರ ಮಾತ ಉಪ್ಪು ಮಾತ ಒಯ್ತೋ ನೋಡತ್ತೆ. ಐಕ್ಕೋಸ್ಕರ ರಡ್ಡ್ ಕೆಂಪು ಮುಂಚಿ ಮುಂಚಿ ಪಾಡ್ದೆ ಒಂಜಿ 10 12 ಕಾಯಿ ಮುಂಚಿ ಪಾಡ್ದೆ ಅವನ್ನು ನಾವು ಎಣ್ಣೆಡು ಫ್ರೈ ಮಲ್ಪೊಡು. ಎಣ್ಣೆಡು ಒಂತೆ ಬುಲ್ದು ನಮೂನಿ ಬರ್ಪುಂಡು ಆತನಟ ನಮ್ಮ ಕಾಯಿ ಆವೊಡು ಅಂಚನೆ ಕಾಯಿ ಆವೊಡು ಲಾಯ್ಕ್ ಒಂಜಿ ಕಾಯೋಡು ಎಣ್ಣೆಡು ಉಂದು ಬಾರಿ ಶೋಕ ಆಪುಂಡು. ನಂಕ್ ಒಂಜಿ ಬಾಯಿಗ್ ಪತ್ತುಜಿಡ ಜರ ಬತ್ತುಂಡ ಅತ್ತುಂಡ ಇಂಚಿನ ನಂಕ್ ಎಂಚಿನ ದಿನಾಲ ಕಡೆ ಪಾಡ್ದು ಪಾಡ್ದು ಬೋರ್ ಆಂಡ ಈ ಥರ ಒಂಜಿ ಮಲ್ಪೊಡು ಗೊಜ್ಜು ಬಾರಿ ಶೋಕ ಆಪುಂಡು. ಎಂಚ ಮಲ್ಪುನ ರೀತಿ ತುಲೆ ಉಂದು ಈ ಮುಂಚಿ ತುಲೆ ಪಚ್ಚೆ ಪೋದು ಬೊಲ್ದಾವೊಂದು ಬರೊಂದುಂಡು. ಈ ಟೈಮುಡು ನಮ ಒಂದು ಸರಿ ಒಂಚೂರು ಕಾಯೋಡು ನನ ನಮ ನೆಕ್ ಬೆಳ್ಳುಳ್ಳಿ ಪಾಡ್ಗ ಇತ್ತೆ ತುಲೆ ನೀರುಳ್ಳಿಲ ಬೆಳ್ಳುಳ್ಳಿಲ ಕಟ್ ಮಲ್ತುದೀವೊಂದೆ ನೆಕ್ ನಮ್ಮ ಮಸ್ತ್ ಸಾಮಗ್ರಿ ದಾಲ ಬೊಡ್ಚಿ ನೆಕ್ ಒಂಚೂರು ಬೆಳ್ಳುಳ್ಳಿ ಪಾಡೊನ್ಗ. ಬೆಳ್ಳುಳ್ಳಿಲ ಅಂಚನೆ ನಿಕ್ಲೆಗ್ ಏತ್ ಬೋಡಾತ್ ಪಾಡೊನೊಲಿ ತೊಂದರೆ ಇಜ್ಜಿ. ಪನ್ನಗ ಗ್ಯಾಸ್ಗ್ ಇತ್ತಿನಕ್ಲೆಗ್ ಒಂಚೂರು ಜಾಸ್ತಿ ಬೆಳ್ಳುಳ್ಳಿ ಪಾಡೊನೊಲಿ. ಅಂಚ ಉಂದು ಪಾಡ್ದ ಒಂಜಿ ಪಾಡ್ದು ಚೂರು ಮೂತುದ ಒಂದು ಒಂಚೂರು ಕಾಯೋಡು ಒಂಚೂರು ಕಾಯಿನಾಗ ನೀರುಳ್ಳಿ ಪಾಡೊನ್ಗ. ಅಂಚನೆ ನಮ್ಮ ಒಂದೊಂಜಿ ನಂಕ್ ಬಾರಿ ಟೇಸ್ಟ್ ಆಪುಂಡು ಬಾರಿ ಎಡ್ಡೆ ಆಪುಂಡು ಬಾಯಿಗ್ ಒಂಜಿ ಪತ್ತುಂಡು ಲಾಯ್ಕ್ಡ್. ಪನ್ನಗ ಪ್ರಾಯದಕ್ಲೆಗ್ ಆವಡ್ ಜೋಕ್ಲೆಗ್ ಆವಡ್ ಅಮ್ಮ ಖಾರ ಇಂಚ ಬಜಿ ಚಪ್ಪೆ ಕಜಿಪುಂದು ಪನ್ಪಿನ ಅಂಚಿನ ಅಕ್ಲೆಗ್ ಮಾತೆರೆಗ್ಲ ಒಂದೊಂಚೂರು ಇಷ್ಟ ಆಪುಂಡು. ಪಂಡ ನಮೊಂಜಿ ಗಂಟಲು ಕೆರೆತ ಪನ್ಪೆರ್ ಪಂಡ ಈ ನಮ್ಮ ಕಂಟೆಲ್ ಉಂಡತೆ ಒಂಥರ ಇರ್ಮಿನಲ್ಕ ಪೂರ ಆಂಡ ಈ ಥರ ಒಂಜಿ ಖಾರ ಖಾರ ಗೊಜ್ಜು ಮಲ್ತ್ ಕೊರ್ಂಡ ಶೋಕ್ ಆಪುಂಡು. ಇತ್ತೆ ಪಾಡೊಂದ ನೀರುಳ್ಳಿ ನೀರುಳ್ಳಿ ಪಾಡೊಂದಾಂಡ ಉಂದುಲ ನಮೊಂತೆ ಫ್ರೈ ಮಲ್ಪೊಡು. ಅಂಚ ಉಂದು ಉಂದು ಇಷ್ಟ ಆವಂದಿನಕುಲು ಏರ್ಲ ಇಜ್ಜಿ. ನೆಕ್ ದಾದ ಪಂಡ ಒಂಚೂರು ಎಣ್ಣೆ ಒಂಚೂರು ಜಾಸ್ತಿ ಆತೆ ಪಂಡ ಎಣ್ಣೆ ಕಮ್ಮಿ ದೀದಲ ಮಲ್ಪೊಲಿ ತೊಂದರೆ ಇಜ್ಜಿ. ಆಂಡ ಒಂಚ ಮಲ್ತುಂಡ ಟೇಸ್ಟ್ ಜಾಸ್ತಿ ಆಪುಂಡು. ಅಂಚ ಎಣ್ಣೆ ಒಂಚೂರು ಜಾಸ್ತಿ ಪಾಡೊಂದೆ ನೀರುಳ್ಳಿನ ಫ್ರೈ ಮಲ್ತೊಂದುಲ್ಲೆ. ನೀರುಳ್ಳಿ ಫ್ರೈ ಆವೊಡು ನೀರುಳ್ಳಿ ತುಲೆ ಒಂಜಿ ಈತ್ ಕಾಯೋಡು ಈತ್ ಕಾಯ್ದು ಆಯಿನಡ್ ಬೊಕ್ಕ ನಮ್ಮ ಐಕ್ ಬೇತೆ ದಾದ ಪಾಡೊಡು ತೂಕ. ಇತ್ತೆ ನಮ್ಮ ನೆಕ್ ತುಲೆ ಮಸಾಲೆ ಜಾಸ್ತಿ ಪಾಡೊಂದುಜ್ಜಿ ತುಲೆ ಈತೆ ನೀರುಳ್ಳಿ ಕಾಯರೆ ಉಂದು ಒಂಜಿ ಕಾಯ್ದು ಆಯಿನಡ್ ಬೊಕ್ಕ ಒಂಚೂರು ಜಾಸ್ತಿ ಕಾಯ್ನಲ್ಲಿ ಕಾಯೊಲಿ ಕೈಪೆ ಆಪುಂಡು. ಐಕ್ ಈತ್ ಕಾಯ್ಪಾವದೆ ಯಾನ್ ಅಂಚ ಈತ್ ಕಾಯ್ತಿನಡ್ ಬೊಕ್ಕ ನಮ್ಮ ಐಕ್ ಬೊಡುತ್ತಿನ ಪಾಡ್ಗ. ಇತ್ತೆ ನನ್ನ ತುಲೆ ಯಾನ್ ನೆಕ್ ದಾಲ ಮಸ್ತ್ ಬಗೆ ಪಾಡೊಂದಿಜ್ಜಿ. ಕಾಯಿ ಮುಂಚಿ ಪಾಡಿ ಬೆಳ್ಳುಳ್ಳಿ ಪಾಡಿ ನೀರುಳ್ಳಿ ಪಾಡಿ ಇತ್ತೆ ಪಾಡೊಂದುಲ್ಲೆ ಟೊಮೆಟ ತುಲೆ ಒಂದು ಟೊಮೆಟೊಲ ನೆಕ್ ಪಾಡೊಂದುಲ್ಲೆ. ಇತ್ತೆ ನಮ್ಮ ನೆಕ್ ಮಸ್ತ್ ಬೊಕ್ಕ ಪನ್ನಗ ಒಂಜಿ ಉಪ್ಪುಲ ಪುಳಿಲ ನಮ್ಮ ಪೊಜೆಂಕ್ ತುಲೆ ಒಂಜಿ ತುಂಡು ಬೆಲ್ಲ ಪಾಡೊಂದುಲ್ಲೆ. ಅಂಚನೆ ಉಪ್ಪುಲ ಪುಳಿಲ ಪೊಜೆಂಕುದು ದೀತ ಒಂಜಿ ಲೋಟಡ್ ತುಲೆ ಈತ್ ಉಂದೆನ ಒಂಜಿ ಲೋಟ ಪೊಜೆಂಕ್ ದೀತ ಅವೆನ್ ಐಕೆ ಪಾಡೊಂಡಾಂಡ್. ಉಂದು ಇತ್ತೆಲ ಪಾಡೊಲಿ ಒಂತೆ ಟೊಮೆಟೊ ನೀರಾಯಿನಡ್ ಬೊಕ್ಕಲ ಪಾಡೊಲಿ ಯಾನ್ ಅಪಗನೆ ಪಾಡೊಂಡೆ. ನಿಕ್ಲೆಗ್ ಒಂಚೂರು ಟೊಮೆಟೊ ನೀರಾವಡ್ ಪಂಡದಿತ್ತುಂಡ ನೀರಾಯಿನಡ್ದು ಬೊಕ್ಕಲ ಪಾಡೊನೊಲಿ. ಯಾನ್ ದಾಯೆ ಪಂಡ ಉಪ್ಪು ಪುಳಿತೊಟ್ಟುಗು ಪೊಜೆಂಕಿನೆಟ್ಟ ಹತ್ರ ಐತ ಒಟ್ಟುಗು ಪಾಡೊಂದುಲ್ಲೆ. ಅಂಚ ಅಂಚ ಉಂದು ಸರಿ ಇತ್ತೆ ಒಂಜಿ ಸರಿ ಕೊದ್ದಿಯೊಡು ತುಲೆ ಈ ಥರ ಕೊದ್ದಿನಡ್ದು ಬೊಕ್ಕ ನಮ್ಮ ಕಟ್ ಮಲ್ತ್ ದೀತಿನ ಕಟ್ ಮಲ್ತುದು ನೀರು ದೀವೊಂದತ್ತೆ ಬದನೆನ್ ಅವೆನ್ ಪಾಡೊನೊಡು. ಮಲ್ಲ ಮಲ್ಲ ಬೊಡಣ್ಣ ಮಲ್ಲ ಮಲ್ಲ ಕಟ್ ಮಲ್ತುನೊಡು ನಿಕ್ಲೆ ಎಲ್ಯ ಬೊಡಣ್ಣ ಗೊಜ್ಜುಗು ನಂಗೆ ಒಂಚೂರು ಮಲ್ಲನೆ ಎಡ್ಡೆ ಆಪುಂಡು ಐಕೋಸ್ಕರ ಮಲ್ಲ ಮಲ್ಲನೆ ಕಟ್ ಮಲ್ದೆ ಯಾನ್. ಬೊಕ್ಕ ಇಂಚ ಮಲ್ಪುನಂಡ ಎಲ್ಲೆಲ್ಲೆಲ್ಲ ಮಲ್ಪೊಲಿ ನಿಕ್ಲೆಗ್ ಎಂಚ ಬೋಡು ಅಂಚ ಮಲ್ತೊಲ್ಲೆ. ತುಲೆ ಬಾರಿ ಶೋಕ್ ಆಪುಂಡು. ಉಂದು ಪನ್ನಗ ನಮ ಇಂಚ ಮಲ್ತುದು ಉಂದು ಮಾತ್ರ ಲಾಯ್ಕ್ ಬೈಯೋಡು ಒಂಚೂರು. ಉಂದೆನ್ ನಮ್ಮ ನೆಕ್ ಒಂಜಿ ಲೋಟ ಪುಳಿತ ನೀರು ಬುಡ್ನ ಬೇತೆ ನೀರು ನಮ ಪಾಡೊಂದು ಇಜ್ಜ ಅಂಚನೆ ಬೈಯರೆ ಉಂದು ನೆಕ್ ನನ ನೀರು ನಂಕ್ ಸೇರ್ಸಾವುನ ಅಗತ್ಯ ಇಜ್ಜಿ. ಉಂದೆ ಗಸಿ ಬೋಡುತ್ತಿನತ್ ನಂಕ್ ಬರ್ಪುಂಡು. ಉಂದೆನ್ ನಮ ಲಾಯ್ಕ್ ಮಲ್ತಿತ್ತೆ ಮೂತೊನೊಡು ಒಂಜಿ ಲಾಯ್ಕ್ ಮಲ್ತ್ ಮೂಪುಗ. ನೆಕ್ ನಮ್ಮ ಬೇತೆ ದಾಲ ಇನಿ ನೆಕ್ ಮಸ್ತ್ ಮಸ್ತ್ ಬಗೆ ಪೂರ ದಾಲ ಪಾಡ್ದಿಜ್ಜಿ. ತೂಲೆ ದಾದ ಪಾಡ್ದ ಒಂಜಿ ಕಾಯಿ ಮುಂಚಿ ಟೊಮೆಟೊ ನೀರುಳ್ಳಿ ಬೆಳ್ಳುಳ್ಳಿ ಇದೇ ಬಗೆ ಪಾಡೊಂದಿನಿ ತೂಲೆ. ಉಂದೆನ್ ನಮ ಲಾಯ್ಕ್ ಮಲ್ತ್ ಮೂಪೊಡು. ಲಾಯ್ಕ್ ಮಲ್ತ್ ಮೂತುದು ಒಂಜಿ ಮುಚ್ಚಳ ಮುಚ್ಚಿದ್ ಬೇಯ್ಪಾವೊಡು. ಅಂಚ ಐತೆ ತೂಲೆ ಉಂದೆನ್ ಸರಿ ಮೂತೊನ್ಗ ಒಂತೆ. ಅಂತ ಲಾಯ್ಕ್ ಮಲ್ತು ಮೋಪುಗ ಮೋತು ನೆಕ್ಕೊಂಜಿ ಮುಚ್ಚಳ ಮುಚ್ಚಿಗ ಇತ್ತೆ ತುಲೆ ಒಂಚೂರು ಲಾಯ್ಕ್ ಮಲ್ತು ಮೂತು ದಾಂಡು ಇತ್ತೆ ನನ್ನ ನೆಕ್ ನಮ್ಮ ಒಂಜಿ ಮುಚ್ಚಳ ಲಾಯ್ಕ್ ಮಲ್ತು ಮುಚ್ಚಿದು ಅಂತೆ ಪೊರ್ತು ನಮ್ಮ ಬುಡ್ದು ಅಂಚ ಒಲೊಲ್ಲ ದೂರ ಹೊರ ಆಪುಜಿ ಪಂಡ ಗಡಿ ಗಡಿ ನಮ್ಮ ಬಾಯಿದೆತ್ತದು ಅಂತ ಮೂತು ಒಂದು ಕೂಡ ಪಂಡ ಅಡಿ ಪತ್ತಂದಿನಲ್ಕ ಅಂಚ ಪಂಡ ಇತ್ತೆ ಮತ್ತು ನಮ್ಮ ಸಿಲ್ವರ್ದ ಬೊಕ್ಕ ಸ್ಟೀಲ್ದ ಬಾಜನ ಪೂರ ದೀವನ್ ಮತ್ತೆ ಅಂಚ ಅದು ಅಂತ ಗ್ಯಾಸ್ ಮತ್ತು ದೀಪ ನೆಟ್ಟತ್ರ ಒಂಚೂರು ಅಡಿ ಪತ್ತನ ಚಾನ್ಸ್ ಇಪ್ಪುಂಡು ಐಕ್ಕೋಸ್ಕರ ನಮ್ಮ ಅವೇನು ಬುಡ್ದು ಒಲ್ಲ ಪೋಪುನಲ್ಕ ಜಲ್ಪನೆ ಉಂಟು ದಪ್ಪುಂಡು ಅಂಚ ಇತ್ತೆ ಒಂಚೂರು ತೊಲೆ ನಮ್ಮ ಒಂಜಿ ಲಾಯ್ಕ್ ಮಲ್ತದ್ದು ಇಂಚ ಅಡಿ ಇಟ್ಟು ಸಟ್ಟಿ ಕೊಡಂಡ ಲಾಯ್ಕ್ ಹಾಕೊಂಡು ಮೂಪರೆಗ್ ನಂಗೆ ಸೌಟು ದಂಡ ನಂಗೆ ಬದನೆ ಚಿಪ್ಪುಡು ಚೀರ ಹಾಕೊಂಡು ಐಕ್ಕೋಸ್ಕರ ಇಂಚ ಸಟ್ಟು ಕೊಡಿ ಅನ್ನು ಮೂತುಂದುಲ್ಲೆ నేను ಲಾಯ್ಕ್ ಮಲ್ತು ಮೂಪುಡು ಲಾಯ್ಕ್ ಮಲ್ತದ ಅಡಿ ಮೇಲೆ ಅಡಿ ಮೇಲೆ ಆವೋಡು ಪನ್ನಗ ಬದನದ ಉಲೈ ಸರಿ ಒಯ್ತು ನೋಡತ್ತೆ ಖಾರ ಬೊಕ್ಕ ಉಪ್ಪು ಪುಳಿ ಪೂರ ಕರೆಕ್ಟ್ ಒಯ್ತು ನೋಡತ್ತೆ ಒಯ್ತೊಂದು ಖಾರ ಒಂದು ಆವೋಡು ನೆಟ್ಟು ಕೂಡ ಒಂಥರಲ್ಲ ಮಲ್ಪರೆಗೆ ಹಾಪುಂಡು ನಮ್ಮ ಎಂಚ ಪನ್ನಗ ಬದನದ ಗೊಜ್ಜುಗು ನಮ್ಮ ಮುಂಚೆ ಕಡೆ ಪಾಡ್ದಲ ಮಲ್ಪರೆ ಹಾಪುಂಡು ತಾರಾಯಿ ಪಾಡಂದೆ ಅಂಚ ಯಾನಿನಿ ಈ ಥರ ಮಲ್ತೊಂದುಲ್ಲೆ ಏಪಲ ಕಡೆ ಪಾಡದು ಪಾಡದು ಬೊಡ್ಚಿ ಪಂಡದು ಯಾನಿನಿ ಈ ಥರ ಮಲ್ತೊಂದುಲ್ಲೆ ಭಾರಿ ಶೋಕ ಆತನು ಭಾರಿ ಒಂಜಿ ತಿನಾರೆ ಮಾತ್ರ ಭಾರಿ ಎಡ್ಡೆ ಆಪುಂಡು ಒಣಸುಗ್ಲು ನಂಕ್ ಭಾರಿ ಶೋಕ ಆಪುಂಡು ಕಜಾರೆತ ನುಪ್ಪುಲ ಬೊಕ್ಕ ಒಂದು ಬದನೆದ ಕಜಿಪುಲ ಭಾರಿ ಶೋಕ ಆಪುಂಡು ಇಂಚವರ ಮಲ್ಪುಲೆ ನಿಕುಲು ನಿಕ್ಲೆ ಗೊತ್ತಾಪುಂಡು ಪಂಡ ಬಾಯಿಗೊಂಜಿ ಚೂರು ಪತಜಿಡ ಮಾತ ಇಂಚ ಮಲ್ಪುಂಡು ಎಡ್ಡೆಗೆ ಆಪುಂಡು ಎಡ್ಡೆ ಆಪುಂಡು ಅಂಚ ಜೋಕ್ಲೆಗ್ ಆವಡ್ ಮಲ್ಲಕ್ಲೆಗ್ ಆವಡ್ ಮಾತೆರೆಗ್ಲ ಅಂಚ ತುಲೆ ಒಂದು ಲಾಯ್ಕ್ ಮಲ್ತಿತ್ತು ಮೂತುದು ನಾನು ಅವರ ಬಾಯಿ ಮುಚ್ಚಿದ್ದು ದೀಕನಕ್ ಲಾಯ್ಕ್ ಮಲ್ತು ಮೂಪೊಡು ಮೂತುದು ಒಂಚೂರು ಬೇಯರೆ ಒಂಚೂರು ಬುಡ್ಕ ಇತ್ತೆ ಒಂದು ಸರಿ ಮೂತು ದಾಂಡು ತುಲೆ ನೆಕ್ ಮುಚ್ಚಳ ಮುಚ್ಚಿದ್ದು ಬುಡ್ಕ ಇತ್ತೆ ಒಂಚೂರು ಅಂಚ ಇತ್ತೆ ನಿಕ್ಲೆ ವಿಡಿಯೋ ಇಷ್ಟ ಆಪುಂಡು ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ್ ಲಾಕ್ಸ್ ಬಿದ್ರೆ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಕ್ಲೆ ಲೈಕ್ ಕೊರಂಡ ಎಂಕ್ ದುಡ್ಡು ಕೊರ್ನೆ ಆತೆ ಖುಷಿ ಆಪುಂಡು ಆತೆ ಒಂಜಿ ಮನಸ್ಸಿಗೆ ನೆಮ್ಮದಿ ಆಪುಂಡು ಇಷ್ಟ ಆಂಡ ಮಾತ್ರ ಲೈಕ್ ಮಲ್ಪಲೆ ಜಿಡ ಬೊಡ್ಚಿ ಅಂಚ ಇಷ್ಟ ಆಪುಂಡು ನಿನ್ವೆ ಎನ್ನ ವಿಡಿಯೋ ನಿಕ್ಲು ಮಸ್ತ್ ಇಷ್ಟ ಮಲ್ತೊಂದುಲ್ಲಾರ ಎಂಕ್ ಖುಷಿ ಆಪುಂಡು ಸಪೋರ್ಟ್ ಮಲ್ತೊಂದುಲ್ಲಾರ ಎಂಚನೆ ನಡೆದು ಹೆಚ್ಚು ಹೆಚ್ಚು ಸಪೋರ್ಟ್ ಮಲ್ಪಲೆ ನಿಕ್ಕೇನೊಂದುಲ್ಲ ನಿಕ್ಲ ಸಪೋರ್ಟ್ ಎಂಕ್ ಮಸ್ತ್ ಮುಖ್ಯ ಇತ್ತೆ ತುಲೆ ಒಂದು ಆಣ್ ನಿನ್ವೆ ಇತ್ತೆ ಮುಚ್ಚಳ ಮುಚ್ಚಿ ದಾಂಡು ಇತ್ತು ದಾಂಡು ಇತ್ತೆ ಒಂದು ಲಾಯ್ಕ್ ಮಲ್ತದ್ದು ಕೂಡ ಅವರ ಮೋಪೋಡು ಮೋತುದು ಬಾಯಿ ಬೊಕ್ಕ ಮೊನ್ನಮ ಲಾಯ್ಕ್ ಮಲ್ತು ಮೋಪು ಇತ್ತವರ ಇತ್ತೆ ಆಣ್ ನೆನ್ವೆ ಒಮ್ಮೆ ನಾವು ಓತುದು ತೂವೋಡು ಎಂಚ ಬೇಯ್ತು ನಂದು ಇಜ್ಜಿಡ ಪೀಸ್ ಪೀಸ್ ತಿಕ್ಕು ಜಿಜಿಂದಂಡ ಪೂರ ಒಂದು ಕರಗದು ಪೂರ ಪೋಪುಂಡತೆ ಐಕ್ಕೋಸ್ಕರ ಯಾನ ಪೀಸ್ ಪೀಸ್ ತಿಕ್ಕೊಡು ಪಂಡದು ಈ ಥರ ಮಲ್ತೊಂದುಲ್ಲೆ ಒಂಚಿತ್ತೊಲೈತೆ ಓತು ತುಯ್ಯ ತುಲೈತೆ ಬೇಯ್ತದೆ ಅಂಚ ಒತ್ತುದು ತೂದು ನಮ್ಮ ಬೇಯ್ತಂಡ ಗ್ಯಾಸ್ ಬಂದ್ ಮಲ್ತದ್ದು ಮುಚ್ಚಾಳ ಮುಚ್ಚಿದ್ದು ಒಂದು 10 ನಿಮಿಷ ದೀವೊಂಡಾಂಡ್ ಇತ್ತೆ 10 ನಿಮಿಷ ದೀದು ಬೊಕ್ಕ ಬಳಸನ್ನಾಂಡ್ ಆಂಡ ತುಲೆ ಕೊತ್ತ ಕೊತ್ತ ಕುದ್ಯೊಂದುಂಡು ಲಾಯ್ಕೊಂಡು ಅಂಚ ನಿಕುಲ್ ಪೂರ ದಾದ ಕಜಿಪ್ ಮಲ್ದಾರ ನಿಕುಲ್ ಎಂಚ ಮಲ್ಪುವರ್ ನಿಕುಲ್ ಮ ಯಾ ಮಲ್ಪುನ ನಿಕ್ಲೆಗ್ ಇಷ್ಟ ಆಪುಂಡ ಯಾನ್ ಮಲ್ತಿನಲ್ಕ ನಿಕುಲ್ ಮಲ್ದಾರ ಅಂದಕ್ಕೆ ನಿಕುಲ್ ಅಂಚ ಸಪೋರ್ಟ್ ಮಲ್ಪುನಂಕ್ ಮಸ್ತ್ ಇಷ್ಟ ಆಪುಂಡು ಕಮೆಂಟ್ ಮಾತ ಮಲ್ದಾರ ಎಲ್ಲ ಒಂಜಿ ಇನ್ವೈಟ್ ಮಲ್ದೆರ್ ಉಂದೆಕ್ ಒಂಜಿ ವಿಶ್ವಕರ್ಮ ಹಾಲ್ದ ಆಂಡ ಬರೋಡುಂದುಲ್ಲೆ ಬೊಕ ಎಂಚಿನ ಆಪುನಂದು ಅವ್ಲ ಸೋಮಾರ ಆಯಿನೆಟ್ ಹತ್ರ ಒಂಚೂರು ಕಷ್ಟ ಆಪುಂಡು ಸೋಮಾರ ಎಂಕ್ ವ್ರತ ಉಂಡು ತುಲೆ ಇತ್ತೆ ಒಂಜಿ ಕಜಿಪುಲ ನುಪ್ಪುಲ ಬಳಸಂದೆ ಕಜಾರಿತ ನುಪ್ಪುಲ ಉಂದುಲ ವಾವ್ ತೂನಗನೆ ಬಾಯಿಡ್ ನೀರು ಜಪ್ಪುಂಡು ಅಂಚಿನ ಒಂಚೂರು ಕೊಜಪುಲ ದೀವೊಂದೆ ಈ ತೂಕ ಉಂಡುದು ತೂಕ ಎಂಚಾತನಂದು ಇಕ್ ಒಂಜಿ ಒಂಜಿ ಒಣಸ್ ಮಲ್ಪ ತೂಕ ಎಂಚಾತನ ವಾವ್ ತೂಯಿನಲ್ಕನೆ ತೂದು ನಮ್ಮ ತಿಂದಿನ ಬಾರಿ ಶೋಕ್ ಆತುಂಡು ಬಾರಿ ಟೇಸ್ಟ್ ಆತುಂಡು ಇಂಚನೆ ಮಲ್ಪಲೆ ಎಂಚಾತನ ಪನ್ಲೆ ಅಂಚಂಡ ಎಡ್ಡೆ ವಿಡಿಯೋಡು ಎಲ್ಲ ತಿಕ್ಕುವೆ ಬಾಯ್.